ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲ್ಲದ ಮಲವತ್ತೇರು ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲ್ಲದ ಮಲ್ಲ ಒತ್ತೇರ್ಲು ಕೊಳಕೆ ಇರುವತ್ತೂರು 11:95 ನನ್ನಲಿಗೆ ಶ್ರೀಕಾಂತ್ ಭಟ್ರನ 2 ನಂಬರ್ ದೇರ್ಲು ಕಾಂತಾ ಬಾರೇಡ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ 1 ನಂಬರ್ ದೇರ್ಲು ಬೂದಾ ಬಾರೇಡ್ ಕಾಂತಾಬಾರ ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ ದೇರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ ದೇರ್ಲು 11:87 11:93.06 ಯಾಕಡೆ ಭಾರಿ ಬೊಬ್ಬೆ ಹೊಡಂತಾರೆ ಏತ್ ಫೈಟ್ ಇತ್ತು ನಂದನಿಗಳಿತ್ತು ಒಂದು ತಾತೆ ಅನ್ಲ ಬಟ್ಟಿಯಾರ ಇರಲ್ಲ ಈತ ಮಾತ ರೆಗ್ಯುಲರ್ ಅಡ್ಡಾಡು ಕೈ ಉಂಡು ಈತೊಂಜಿ ಪೊರ್ಲುದ ಸಾಲು ಓಲ್ತಿಕೊಂಡು ನಂಗೆ ಹೊರಟ ಮಹಲ್ ತೋಟ ಆನಿಯ ಅವಿಲ್ ಮಿನೇಜ ಸರ್ನೆರ್ಲು ಬೂದಾ ಬಾರೆ ಕರೆಕ್ಟ್ ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತದ ಸರ್ನೆರ್ಲು ಕಾಂತಾ ಬಾರೆ ಕರೆಕ್ಟ್ ಬೂದಾ ಬಾರೆ ಕರೆತ್ತ ಲೊರೆಟೋ ಮಹಲ್ ತೋಟ ಆನಿಯ ಅವಿಲ್ ಮಿನೇಜ ಸರ್ನೆರ್ಲು 11:99 12:90 ಭಂಡಾರದ ಮನೆಗಳು ಕಾಂತಾ ಬಾರೇಡು ಮುಲ್ಕಿ ಕೆಳಗಿನ ಮನೆಗಳು ಬೂದಾ ಬಾರೇಡು ಬೂದಾ ಬಾರೆ ಕರೆತ್ತ ಮುಲ್ಕಿ ಕೆಳಗಿನ ಮನೆ ಸಂಶೋ ಸಾಹೇಬರ್ನೆರ್ಲು 13:03 ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ ನೇಲು ಕಾಂತಾಬಾರ ಕರೆಕ್ಟ್ ಪಟ್ಟಮಡಿಲೊಟ್ಟು ಸ್ಕಂದ ಕಮಲಾಕ್ಷ ಭೋಜ ಬುಜಾರ್ ನೇಲು ಬುಧಾಬಾರ ಕರೆಕ್ಟ್ ಅಣ್ಣ ನಂದಲಿಕೆ ತಗಲ ಕಟೀಲು ಕೊಡತ್ತೂರ್ದಾಗಲ ನಬಲೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದಲ್ಲ ಕಟೀಲು ಕೊಡತ್ತೂರು ಗೊತ್ತು ಕಿಶೋರ್ ಶೆಟ್ಟರ್ಲ ಅಣ್ಣ ನೇತ ಬಿರ್ತ ಸಾಲ್ಗೆ ಮಾಳ ಆನಂದ ನಿಲಯ ದಕ್ಕಲು ಕಾಂತಾ ಬಾರೇಡು ಪಟ್ಟೆ ಮಡಿಲೊಟ್ಟು ದಕ್ಕಲು ಬುಧಾಬಾರ ಕರೆಕ್ಟ್ ಕಾಂತಾಬಾರ ಕರೆತ್ತ ಶಂಕರ 1-2 ಪೆಟ್ಟು ಜಾಸ್ತಿ ಆಯ್ತಲ್ಲ ಶಂಕರ 1-2 ಪೆಟ್ಟು ಜಾಸ್ತಿ ಆಯ್ತಲ್ಲ ಶಂಕರ ಕಾಂತಾಬಾರ ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನೆರ್ಲು 11:99 12:60 ಮಿಜಾರು ಪ್ರಸಾದ್ ನಿಲಯ ಬಿ ಕಾಂತಾ ಬಾರೇಡು ಬಳಕುಂಜ ಗುತ್ತು ದಕ್ಕಲು ಬೂದಾ ಬಾರೇಡು ಕಾಂತಾಬಾರ ಕರೆತ್ತ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ ದೇರ್ಲು 12:96 13:47 ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 1 ನಂಬರ್ ದೇರ್ಲು ಬೂದಾ ಬಾರೇಡು ಕಟೀಲ್ ಕೊಡತ್ತೂರು ಗುತ್ತು ಕಿಶೋರ್ ಶೆಟ್ಟರ್ನೆರ್ಲು ಕಾಂತಾ ಬಾರೇಡು ಬೂದಾ ಬಾರ ಕರೆತ್ತ ಒಂದಿಚ್ಚಟ್ರೆ ಒಂಜಿ ಪೆಟ್ಟು ಜಾಸ್ತಿ ಆಣ ಬೂದಾ ಬಾರ ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ ದೇರ್ಲು 12:26 13:48 ಹಲೋ ಓ ಎಲ್ಲಿಯಕ್ಲು ಬರ್ತಾರಾ ಗೊತ್ತೇ ನಂಗೆ ಉಳ್ಳೇರಿ ಅವು ಒಂದು ಆ ಟೈಮ್ ಆನಗೊಂದು ಜಸ್ಟ್